ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಡೆ ಮಮಲ್ಲ ಕಾರ್ಣಿಕಡು ಮೆರೆಪೊನಂಚೆತ್ತಿನ ಅವೇತೋ ದೇವಸ್ಥಾನ ದೈವಸ್ಥಾನ ಪ್ರಾಚೀನ ಕ್ಷೇತ್ರುಳಿ ನೆಲಟುಳ್ಳ ಬಂದುಳೆ ಆ ಕಾರ್ಣಿಕದ ಸತ್ಯಚಿತ್ತುಳ್ಳ ಅನುಗ್ರಹದ ಅವರ ನಮ್ಮ ಮಾತೆಲ್ಲ ನೆಮ್ಮದಿಡುಳ್ಳ ಅಂಚಿತ್ತಿನ ಪ್ರಾಚೀನವಾಯಿನಂಚೆತ್ತನ ಕ್ಷೇತ್ರದ ಒಂಜಾತು ಚರಿತ್ರೆಲೇನು ಕಾರ್ಣಿಕುಳೇನು ಅತ್ತಂಡಲ್ತ ಪೊಲಬಲೇನು ಪೂರ ದಾಖಲು ಮಲ್ಪಡು ಅವಿನ ದುಂಬದ ಪೀಳಿಗೆಗೆ ಅವಿನ ಎತ್ತವಡು ದಾಂಟವಡು ಪನ್ಪನ ನಿಲೆಟ್ಟು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬಾರಿ ವಿಶೇಷವಾದ ದಾಖಲೀಕರಣ ಯೋಜನೆ ಪಾಡ್ದಂಡು ಅವು ದೈವ ನಿಲಯ ಪಣಪನಂಚೆತ್ತನ ಯೋಜನೆದ ಮುಖೇನ ಪ್ರಾಚೀನ ದೈವಸ್ಥಾನದ ಚರಿತ್ರೆನ ದಾಖಲು ಮಲ್ತೊಂದುಂಡು ನಮ ಇನಿ ನಮ್ಮ ಇಂಚೆತ್ತಿನ ದೈವನಿಲ ಕಾರ್ಯಕ್ರಮಗೂ ಬತ್ತುಂತಿನಂಚೆತ್ತನ ಜಾಗೆ ಪೊಸೋಡಿದ ಮರ್ಗಿಲಿಡ್ದು ಬತ್ತದು ಈಶ್ವರ ಗೋಳಿ ಪಣಪನಂಚೆತ್ತನ ಪುಣ್ಯನೆಲ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೈವಸ್ಥಾನದ ಪುಣ್ಯ ನಡೆಕೆ ನಮ್ಮ ಬೈದ ಮುಲು ಬಾರಿ ವಿಶೇಷವಾದ ಕಲ್ಲಾಪುಡು ಆರಾಧನೆ ಮಲ್ತೊಂದಿತ್ತಿನಂಚೆತ್ತನ ಕಾರ್ಣಿಕದ ಈ ಸತ್ಯುಳು ಐಟ್ಲ ಪ್ರಾಮುಖ್ಯವಾದ ಅಲೇರ ಪಂಜುರ್ಲಿನ ಆರಾಧನೆ ಮಲ್ತೊಂದಿತ್ತೇರೆ ಮುಗೇರ ಸಮುದಾಯದ ಕುಲು ಆ ಕಾಲುಡು ದೆಯ್ಯು ಮುಗೇರ ಐತು ಮುಗೇರ ಸಹಿತವಾಯಿನಂಚೆತ್ತನ ಜನ್ಮಜನ ಮುಗ್ಗೇರ್ಲು ಒಟ್ಟಾಪೇರು ನಮ್ಮ ಕುಲ ಜನ್ಮದ ಸತ್ಯೊಳಗೆ ಸರಿಯಾಯಿನಂಚೆತ್ತನ ನೀರುಗಲ ನಿರೆಲುಗಲ ಇನೇತಿನ ಜಾಗಬೋಡು ಬಣದಾಕಲು ಬರ್ಪೇರು ಅಕಲ್ನ ನಡೆನ ಕಡತೊಂದು ದುಂಬತ್ತ ಬತ್ತು ತೋನಗ ಮಮಲ್ಲ ಕಾರ್ಣಿಕದ ಜಾಗೆ ಈ ನಡೆ ಬತ್ತು ತೋಜುಳು ಈ ನಡೆಟ ಬತ್ತದು ಅಲೇರ ಪಂಜುರ್ಲಿ ಬತ್ತ ಕೊನೆ ಊರಿನ ಪೊರ್ತುಡೆ ಮಮಲ್ಲ ಕಾರಣಿಕೊಳು ಮುಲ್ಪೊಂಜಿ ರಣಗೋಳಿದ ಮರ ಮುಲು ಉದ್ಯವುದೀಪನ ಬೆಣ್ಪುಂಡು ಉನ್ನೆನು ತುಯಿನಂಚಿತ್ತಿನ ಅಲೇರ ಪಂಜುರ್ಲಿ ತನ್ನ ಮಾತ ಬಂಧುವರ್ಗಗೂ ತನ್ನ ಭಕ್ತವರ್ಗಗೂ ಅಪ್ಪಣೆ ಕೊರ್ಪುಂಡು ಯಾನೇಪ ಅಲೇರ ಪಂಜುರ್ಲಿ ಮುಲು ಕೊನೆ ಊರಿಯನ ಈ ನೆಲಟ್ಟು ಗೋಳಿದ ಮರ ಉದಿಪನಾತಂಡು ನನ್ನ ಇಡೆಗೆ ಎನ್ನ ಧರ್ಮರಸು ಉಳ್ಳ ಇವತ್ತು ಕೊನೆ ಊರಿನಂಚೆತ್ತನ ಜಾಗೆ ಅಪ್ಪೆ ಮಾಕಳ್ದಿ ಕೊನೆ ಊರಿನಂಚೆತ್ತನ ಜಾಗೆ ಅಂಚಾಯನ ಹಿಡ್ದ ಹತ್ರ ಒಂದು ಈಶ್ವರ ಗೋಳಿ ಆವಡು ಪಣಪನಂಚೆತ್ತನ ಅಪ್ಪಣೆನ ಆನಿದ ದಿನ ನಮಕ್ ಅಣ್ಣಪ್ಪೆ ಪಂಜುರ್ಲಿ ಅಪ್ಪಣೆ ಕೊರ್ಪೆ ಅಲೇರ ಪಂಜುರ್ಲಿ ಅಪ್ಪನೆ ಕೊರ್ಪೆ ಐಡ್ದ ಬೊಕ್ಕೋ ಈ ನಡೆಕ್ ಅಲೇರ ಪಂಜುರ್ಲಿ ಮೂಲು ಮಾಮಲ್ಲ ಕಾರ್ಣಿಕೊಡು ಮೆರೆಪುನಂಚೆತ್ತನ ಕಾಲ ಒಗ್ರ ಪೂಜಾರ್ಲು ಮೂಲು ಬಾರಿ ವಿಶೇಷವಾದ ಅಲೇರ ಪಂಜುರ್ಲಿನ ಭಕ್ತಾದಿತ್ಯರು ಈ ನಡೆಡ್ದು ಆರು ಕಂಕನಾಡಿ ಪ್ರದೇಶದ ಉಜ್ಜೋಡಿದ ಅಪ್ಪೆ ಮಾಕಳ್ದಿನ ಸಾನ್ನಿಧ್ಯಗೂ ಪೋಪೇರು ಸಾನ್ನಿಧ್ಯಗೂ ಹೋದಾನಗ ಅಪ್ಪೆ ಮಾಕಳ್ದಿ ಬೊಗ್ರ ಪೂಜಾರಿನ ಮೋನೆ ತೂಪೇರು ಬೊಗ್ರ ಪೂಜಾರಿ ಅಪ್ಪೆ ಮಾಕಳ್ದಿನ ಮೋನೆ ತೂಪೇರು ಅಪ್ಪೆ ಮಾಕಳ್ದಿಯನ್ನೊಟ್ಟಿಗೆ ಬರ್ಪಳು ಪಣಪನಂಚೆತ್ತನ ಕಲ್ಪನೆ ಅರೆಗೆ ಹಾಕೊಂಡು ಆರು ಪತ್ತಿನಂಚೆತ್ತನ ಪ್ರಸಾದ ಪತ್ತೊಂದು ಬತ್ತಿನಂಚೆತ್ತನ ಆ ಪ್ರಸಾದದ ಬೆರಿಯೇ ಅಪ್ಪೆನ ಬೆರಿಯ ಬಾಲೆ ಬತ್ತಿನಂಗೆ ಪೆರಡದ ಬೆರಿಯ ಕಿನ್ನೆ ಬತ್ತಿನಂಗೆ ಪೆತ್ತದ ಬೆರಿಯ ಕಂಜಿ ಬತ್ತಿನಂಗೆ ಅಪ್ಪೆ ಮಾಕಳ್ದಿ ನಡೆಕೆ ಬರ್ಪೇರು ಎನ್ನ ಕುಲ ಜನ್ಮದ ಜನಾಂಗ ಮೂಲುಂಡು ಅಕುಲು ಏನನ್ನು ಬುಡ್ದು ಖಾಲಿ ಅಲೇರ ಪಂಜುರಿನ ಆರಾಧನೆ ಮಲ್ತೊಂದುಳ್ಳೇರು ಈ ನಡೆಕೆ ಎನ್ನಲ ಸಾನ್ನಿಧ್ಯ ಬೋಡು ಪಣದು ಅಪ್ಪೆ ಮಾಕಲ್ದಿಡೆ ಬತ್ತದು ತನ್ನ ಇಡೀ ವಂಶಾವಳಿನ ಉದ್ಧಾರ ಮಲ್ಪೆರೆ ಈ ನಡೆಡು ಬತ್ತು ಕೊನೆ ಉರುವೆರೆ ಒಗ್ರ ಪೂಜಾರ್ಲಿನ ಧರ್ಮದ ಬೆರಿ ಬತ್ತೊಂದು ಬತ್ತನಂಚೆತ್ತನ ಅಪ್ಪೆ ಮಾಕಲ್ದಿನ ಸಾನ್ನಿಧ್ಯ ಮುಲು ಬಾರಿ ವಿಶೇಷವಾದ ಬೆರ್ಮೆರೆಗಳ ಅದ್ಭುತವಾಯಿನಂಚೆತ್ತನ ಸಾನ್ನಿಧ್ಯ ಹಾಕೊಂಡು ಅಂಚ ಈ ನೆಲಟ್ಟು ಈಶ್ವರ ಗೋಳಿದ ನಡೆಟ್ಟು ಮಾತ ಸರ್ವಶಕ್ತಿಯಲ್ಲ ಒಟ್ಟಾದ ಮಾತ ಈ ನೆಲಟ್ಟು ಘಟದ ಬರಿದ್ದು ಬತ್ತನ ಸಮುದ್ರದ ಪುಡೆಮುಟ್ಟದ ನಾಲ್ ರಾಜ್ಯದ ಭಕ್ತರನ್ನು ಅನುಗ್ರಹ ಮಲ್ಪನಂಚೆತ್ತನ ಕ್ಷೇತ್ರ ಬಲೆ ಈ ಕ್ಷೇತ್ರದ ಉಳಯಿ ವಾವ ರೀತಿಯ ಆರಾಧನೆದ ಒಂಜಿ ಶಕ್ತಿಲುಳ್ಳ ಆ ಶಕ್ತಿಲ್ನ ಕಾರಣಿಕದ ಪೊಲಬುದಾದ ಮುಲ್ತಕಲ್ನ ಮುಗ್ಧ ಭಕ್ತಿದ ಉಳತಿರ್ಲದಾದ ನೆನು ಪೂರ ಈ ಸಾನ್ನಿಧ್ಯದ ನಡೆಕೆ ಪೋಕ ಅಕಲ್ನ ಅನುಗ್ರಹನ ನಮ್ಮ ಮಾತೆಲ್ಲ ನಟ್ಟನು ಒಂಜಿ ಕ್ಷೇತ್ರ ಪೊರ್ಲುಡು ನಡಪೊಡೊಂದಾಂಡ ಈ ಕ್ಷೇತ್ರದ ಶಕ್ತಿಲ್ನ ಪರಮ ಭಕ್ತರು ಆ ಚಾಕಿರಿ ವರ್ಗದಕಲ್ನ ಚಾಕಿರಿಯ ಬಾರಿ ಸಾಕ್ಷಿ ಜಾತ್ ಭಕ್ತರಿಡೆ ಕಾಣಿಕೆ ಪಾಡೇರು ಆಂಡ ಮುಲ್ತ ಸೇವೆ ವಿನಿಯೋಗ ವರ್ಷಂಪ್ರತಿಯಾಪನಂಚೆತ್ತನ ಕಟ್ಟುಕಟ್ಲೆ ಒಂದಿನ ಪೂರ ಪೊರ್ಲುಡು ನಡಪೋಡು ನಂಡ ಈ ಕ್ಷೇತ್ರ ಚಾಕಿರಿ ವರ್ಗ ಮಲ್ಪನಂಚೆತ್ತನ ಸೇವೆ ಬಾರಿ ಮಲ್ಲವು
ಈ ಕ್ಷೇತ್ರದ ಬ್ರಹ್ಮಶ್ರೀ ಮುಗೇರ ಮಹಾಕಾಳಿ ದೈವಸ್ಥಾನ ಈಶ್ವರಗೋಳಿದ ಸಮಿತಿದ ಗುರುಕಾರಾಯನಂಚತ್ತನ ಗೌರವಾನ್ವಿತ ಕೃಷ್ಣನ್ನೇ ನಮ್ಮೊಟ್ಟಿಗೊಳ್ಳೆರೆ ಆಡ ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಪಾತ್ರಗತೆ ಮಾಡ್ತಾರೆ ಕೃಷ್ಣನ ಸೊಲ್ಮೇಲು ಬಾರಿ ಸಂತೋಷ ಆಪುಂಡು ಈ ಕ್ಷೇತ್ರದ ಒಂದು ಚರಿತ್ರೆ ತೋನಾಗ ಈಶ್ವರ ಗೋಳಿ ಭಾರಿ ಮಲ್ಲ ರಣಗೋಳಿದ ಮರ ಉಂಡು ಪ್ರಶಾಂತವಾಯಿನ ವಾತಾವರಣ ಈ ಕ್ಷೇತ್ರದ ಅಚ್ಚುಕಟ್ಟು ನಿಂತೂನ ಭಾರಿ ಸಂತೋಷ ಆಪುಂಡು ಕೃಷ್ಣನ್ನ ಈ ಕ್ಷೇತ್ರಗೂ ದೈವ ಒಲ್ತು ಬತ್ತಂಡು ವಾರೀತಿ ಆರಾಧನೆ ಮಲ್ತೊಂದು ಬರ್ತಾರೆ ಈ ಕ್ಷೇತ್ರದ ಚರಿತ್ರೆದಾದ ನಮ್ಮ ಹಿರಿಯಾಕಲ್ನ ಪೊಲಬುಲದಾದ ಅವಿನೊಂಜಿ ತೆರಿಪ ಪಣ್ಣಗ ಫಸ್ಟ್ ಪಣ್ಣಗ ಕಲ್ಲಾಡುಪು ಪಂಜೂರ್ಲಿ ಬಂದ ಅವಳು ತಿನ್ನಿ ದೈವ ಮಿಡಿ ದೈವలు ಪೂರಲು ತಿನ್ನ ಅವಳು ಕಲ್ಲಾಡುಪು ಆ ಕಲ್ಲಾಪೊಡಿದ ಬಕ್ಕ ಇದೇಗಿ ಎಂಕಲ್ಲ ಹಿರಿಯಾಗಲ್ಕೊಂಡು ಕೂಡ ಕಂದೀನಿ ಹಿರಿಯಾಗಲ್ಕೊಂಡು ಕಂತದ್ದು ಮೂಲು ಮಂತರನೆ ಮಲ್ತದ್ದು ಮೂಲು ನೆಲೆವಲ್ತೀನಿ ಆರಾಧನೆ ಮಲ್ತೀರಿ ಅಕುಲು ಕಂಚಿನ ಬಣ್ಣಾಗ ಇಚ್ಚನ ಒಳ್ಳೇರು ಒಂದು ದೆಯ್ಯ ಮುಗೇರಿ ಗುಡ್ಡ ಮುಗೇರಿ ತೌಡ ಮುಗೇರಿ ರಾಜು ಮುಗೇರಿ ಕಲ್ಲು ಮುಗೇರಿ ಬಾಡ ಗುಳಿಕಾರ ಬಾಬು ಮುಗೇರೆ ಐತ ಮುಗೇರೆ ಮಕ್ಕಳು ಪೂರ ಜನ ಇತ್ತಿದ್ದು ಅಕ್ಕನ ಸಂಸಾರ ಇತ್ತಿದ್ದು ಈ ಅಲ್ಪಡಿದ ದೈವಕರು ಪೂರ ಇದೆ ಕಾಣಿಸ್ತದೆ ನಮ್ಮಿನಿ ಅವತ್ತು ಕಂತಿನ ಓ ಪೂರ ದೈವಳಿತ್ತ ಕೃಷ್ಣನ ಅವಳು ಬಣ್ಣಗ ಅವಳು ಇತ್ತಿರ ಬಣ್ಣಗ ಜಾಗದ ಒಂದು ಉಳ್ಳಾಯಿ ಬಕ್ಕ ಮುಗ್ಗೇರ್ಲು ಬಾಡಿ ಬಕ್ಕ ಪಂಜುರ್ಲಿ ಅಲೇರ ಪಂಜುರ್ಲಿ ಅಲ್ಲೇರ ಪಂಜುರ್ಲಿ ಮುಗ್ಗೇರ್ಲು ಬಂಡ ಕೆಲ್ಲತ್ತ ಪೆರ್ನೆ ಕೆಲ್ಲತ್ತ ಪೆರ್ನೆ ಬಕ್ಕ ಕಡಂಜು ಎಡುಮುರ ತಂಗಡಿ ఒక ధర్మరస ఉల్లాయి ఫస్ట్ బన్న ధర్మరస ఉల్లాయి ఫస్ట్ ఎత్తిని అంటే బెర్మెర్న సాన్నిధ్య ఒక మాకాల్ది పన్నగ బక్క మాకాల్ది పన్నగ పన్నగ అక్కలు ಒಂಜಿ ಬೇತೆಯವರು ಪೋಡು ಬೈಜಿನವು ವಾರು ಪೋಡು ಬತ್ತಿತ್ತು ಪನ್ನಗ ಒಂಜಿ ಅಕ್ಕಲೆ ಪುತ್ರ ಸಂತಾನ ಇತ್ತಿಜಿ ಪುತ್ರ ಸಂತಾನ ಅಂತಿಂದ ಹತ್ತಿರ ಅಕ್ಕಲು ಬಂದೇರಿ ಉಜ್ಜೋಳಿ ಹಿಡಿದು ಅಕ್ಕಲು ಪೂಜಾರು ಇಡೀ ಪತಂ ಬೈಜಿನಿ ಇತ್ತೆ ಉಜ್ಜೋಡಿ ಹಿಡಿದು ಪೂಜಾರ್ಲು ಇಡೇ ಪತಮೈದಿನ ಪುತ್ರ ಸಂತಾನ ದಾಂತಿನಕ್ ಜಾಗೆ ಇರು ಪಣ್ಣ ಸುರು ಇತ್ತಿನ ಜಾಗೆ ಉಜ್ಜೋಡಿ ಅಂದ್ ಉಜ್ಜೋಡಿ ಮೂಲ ಇತ್ತಿನ ಜಾಗೆ ಕಲ್ಲಡ್ಪು ಉಜ್ಜೋಡಿ ಹಿಡಿದು ಕಲ್ಲಡ್ಪು ಇದಕ್ಕೆ ಇಸರಗೋಳಿದ ಮಣ್ಣೆ ಕಾಣುತ್ತೀನಿ ಇಸರಗೋಳಿದ ಮಣ್ಣಗೆ ಅಕ್ಕಲು ಉಜ್ಜೋಡಿ ಹಿಡಿದು ಪತಮತ್ತೆ ಏರೇನು ಮಹಾಕಲ್ದಿನ ಪತಮತ್ತೆ ಅಂಚ ಆ ಕಂತಿನ ಪೂಜಾರ್ಲೆನ ಪುದಾರ್ ಗೊತ್ತುಂಡ ದೋಗ್ರ ಪೂಜಾರಿ ಪಣಪನಾರ್ ಪತಮತ್ತೆ ಬೊಗ್ರ ಪೂಜಾರಿ ಬೊಗ್ರ ಪೂಜಾರಿ ಇದಕ್ಕಂತದ್ದು ನಮ್ಮಿನಿ ಆರಿಗೆ ಪುತ್ರ ಸಂತಾನ ಇಜ್ಜಾಂಡ್ ಅಕಲೆ ಪುತ್ರ ಸಂತಾನ ಆಯಿನಕ್ಕೆ ಮೂಲ ನಂಬಿ ಅಂಡ ಮೂಲತವಾದಿತ್ತಿನಿ ಮೂಲು ಪಂಜುರ್ಲಿ ಮುಗ್ಗೇರ್ಲ ದೈವಗಳು ಬಕ್ಕ ಬೆರ್ಮೇರು ಇತ್ತನ ಆಯ್ಡ ಮಹಾಕಾಲದಿ ನಿಜವಾದ ಇಪ್ಪೊಡಿತ್ತನ ಬಾಕಿ ಆದಿತ್ತು ಆರ್ನ ಮುಖೇನ ಬರ್ತನೆ ಭಾರಿ ಅದ್ಭುತ ಮೂಲಿತ್ತೆ ಈತು ಪೂರ ದೈವಳಿನ ಆರಾಧನೆ ಹೊರಗ ತನಿಯ ದೈವಲ ಉಂಟು ಆಯ್ತೊಟ್ಟಿಗೆ ಆಯ್ದು ಬಕ್ಕ ಒಂಜಿ ಪಣ್ಣ ಕ್ರಮೇಣ ಪಣ್ಣಗ ಈಶ್ವರ ಗೋಳಿ ಇತ್ತಿನ ಹತ್ರ ಅವು ಒಂದು ಮಂತ್ರಗಳಿಗೆಲ್ಲ ಇದೆ ಬರ್ತದೆ ಈಶ್ವರಗೋಳಿ ತಿನ್ನಟ ಹತ್ರ ಮಂತ್ರಗಳಿಗೆಲ್ಲ ಕಾರ್ಣಿಕದ ಮಂತ್ರಗಳಿಗೆಲ್ಲ ಉಂಟು ಬರ್ತೀನಿ ಮೂಳುಂಡು ಬರ್ತನೆ ಐದು ಬಕ್ಕ ನಂಬನ ಅವಿನ ಐದು ಬಕ್ಕ ಒಂದು 4 ವರ್ಷ ಐದು ಬಕ್ಕ ಅವಿನ ನಮ್ಮ ಪ್ರಾರ್ಥನೆ ಮಾಡ್ತೀನಿ ನಂಬನ ಅಂಚ ಮೂಲಿತ ಈತು ಶಕ್ತಿಲುಳ್ಳ ಮೂಲು ಏಪ ನೇಮ ನಡಾವಳಿ ನಡಪನ ಮೂಲು ಫೆಬ್ರವರಿ 3ನೇ ಶನಿವಾರ ದಾನಿ ಶುರು ಆಪುಂಡು ಒಂಜಿ ವಾರದ ಶನಿವಾರ ಐತಾರ ಸೋಮವಾರ ಮುಟ್ಟ ನೇಮ ಆಪುಂಡು ಮೂಜಿ ದಿಂತ ನೇಮ ಆಪುಂಡು ಐದು ಬಕ್ಕ ನೆಕ್ಸ್ಟ್ಗೆ ಮೂಜಿ 4 ದಿನನೇ ಆಪುಂಡು ಮಂತ್ರ ಗುಳಿಗೆ ಆಪುಂಡು ಅಂತೂ ಐದು ಬಕ್ಕ ಬಂಡಾರ ಜತ್ತಿ ಬಕ್ಕ ನೆಕ್ಸ್ಟ್ ಇಲ್ಲ ಶನಿವಾರ ಕೊರಗಜ್ಜನ ನೇಮ ಆಪುಂಡು ಒಂಜೆ ಶನಿವಾರ ಮುಟ್ಟ 7 ದಿನದ ಗೌಜಿದ ಉತ್ಸವ ಪೂರ ಸೇರ್ದು ನಮ್ಮ ಧರ್ಮರಸರ್ದು ಶುರುವಾಯಿನ ಅಕೇರಿದ ಕೊರಗಜ್ಜನಿಯ ದೈವದ ನೇಮವರೆ ಮುಟ್ಟೋಗಲ ಮೂರು ಗೋಳಿ ಈಶ್ವರ ಗೋಳಿದ ಮುದೇಳ್ದು ನಿಕಲ್ನ ನಡೆಟ್ಟು ಸೇವೆ ಅತೆ ಇತ್ತೆ ಮೂಲು ಅಪ್ಪೆ ಮಹಾಕಾಳದಿ ಐದಲ್ಲ ಪ್ರಮುಖ ಬೆರ್ಮೇರು ಐದಕ್ಕ ಪೂರ ನಮ್ಮ ನಮಕ್ ಮುಗ್ಗೇರ್ಲೆ ದೈವಳುಳ್ಳೇರು ಮೂಲು ವಿಶೇಷವಾಯಿನ ಪರಕೆದಾದ ಕೃಷ್ಣ ಮೂಲು ಪಣ್ಣಾಗ ಪರಕೆ ಪಣ್ಣಾಗ ಬೆರ್ಮೇರಿಗೆ ಒಂಜಿ ಹಣ್ಣುಕಾಯಿ ಒಂಜಿ ಪೇರು ಬೆರ್ಮೇರಿಗೆ ಬಕ್ಕ ಉಳ್ಳಾಗಿಲ್ಲ ಪರಿಮಳ ಮಲ್ಲಿಗೆ ಬಕ್ಕ ಮಹಾಕಾಳಿಗೆ ಸೀರೆ ಕಾಜಿ ಪೂರಲ ಕೊರ್ಪುಂಡು
ಬೇರೆ ಬೇರೆ ಮುಗಿಯರ್ಲೇದು ಒಂದು ನೈವೇದ್ಯ ಮಲ್ತು ಪಾಡ್ನ ನೈವೇದ್ಯ ಎಂಚಿನ ಪುರ ಬರ್ಕೊಂಡು 7 ಬಗೆತ ಕಜ್ಪಾವಡ 7 ಬಗೆತ ಕಜ್ಜಿ ಹಾಂ ಓಪುರ ಕಜ್ಜಿ ಇರು ಮಲ್ಪ ನಂಗೆ ವಾಡಿಕೆಲ್ಲ ಕೆರೆಂಗಿ ಹಾಂ ಅದ್ರ ಬಕ್ಕ ಒಂದು ಸೂರ್ಣಗಂಡೆ ಹಾಂ ಬಕ್ಕ ಒಂದು ನುರ್ಗೆ ಹಾಂ ಅದ್ರ ಬಕ್ಕ ಒಂಜಿ ಐಟಿಗೆ ಅಂತ 5 ಬಗೆತ ಮಸಾಲೆ 5 ಬಗೆತ ಕಜ್ಜಿಪುಡು ಹಾಂ 7 ಬಗೆತ ಕಜ್ಜಿಪು ತಯಾರು ಮಾಡ್ತಾರೆ ತರಕಾರಿ ಹಾಂ ಒಂದು ಮಾಂಸದ ಅಲ್ಲ ತರಕಾರಿ ಹಾಂ ಹಾಂ ಮುಗ್ಗೆರ್ಲಿಗೆ ಅವು ಪಾಡು ಹಾಂ ಹಾಂ ಅದ್ರ ಬಕ್ಕದ ನೆಕ್ಸ್ಟ್ ಹಲರ ಪಂಜುರ್ಲಿ ಹಾಂ ಹಲೇರ ಪಂಜುರ್ಲಿಗೆ ನೇಮ ಹಾಂ ಹಲೇರ ಪಂಜುರ್ಲಿಗೆ ಅಧಿಕಾರದೇ ಮೂಲತಃ ಪ್ರಮುಖವನ್ನ ಅಧಿಕಾರದೇ ಹಳೆಯರ ಪಂಜುರ್ಲಿ ಹಲೇರ ಪಂಜುರ್ಲಿ ಹಾಂ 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 ಅಂಚ ಐದು ಒಕ್ಕ ಬಾಕಿ ದೈವಗಳಿಗೆ ಯಥಾ ರೀತಿ ಪರಕೆ ಹಾಂ ಇಂಚಪುರ ಕ್ರಮಗಳು ಹಾಂ ಮೂಲು ನಮಕ್ ಈ ನಡೆಕ್ ದೈವ ಬರ್ತಂಡತೆ ಒಂದು ಭೂಮಿ ಪೂರ ಏರ್ಣವಾದ ಒಂದು ಭೂಮಿ ಬಣ್ಣಾಗ ಬ್ರಾಹ್ಮಣ ಭೂಮಿ ಹಾಂ ಹಾಂ ಭೂಮಿ ಬ್ರಾಹ್ಮಣ ಭೂಮಿ ಬಣ್ಣಾಗ ಎಂಕುಲು ಬಣ್ಣಾಗ ಖಾಲಿ ಒಂದು ಚಿಟ್ಟ ಮಾಡ್ತದೆ ದೈವ ಹಾಕೊಂಡು ಎಂಕಲ್ನ ಏರಿಯಾಕ ಹಾಕೊಂಡು ನಮ್ಮಂತೀರಿ ಆ ನಮ್ಮಂತೀರಿ ಆ ಪೊರ್ತುಗು ಅಕಲೆಲ್ಲ ಮೊಕ್ಕಳಿಗೆಲ್ಲ ಚರ್ಚೆ ಅಂಡಿ ಬ್ರಾಹ್ಮಣರಿಗೆಲ್ಲ ಎಂಕಲ್ನ ಹಿರಿಯ ಸಮುದಾಯದಾಗೆಲ್ಲ ಚರ್ಚೆ ಅಂಡಿ ಅಂತ ಚರ್ಚೆ ಆಯ್ತು ಕೋರ್ಟು ಬಾಡಿ ಕೋರ್ಟು ಬಂದಾಗ ಮಕ್ಕಳು ಮೂರು ಪ್ರಾರ್ಥನೆ ಮಾಡ್ತಿಲ್ಲ ದೈವ ಬರ್ತಂದು ದೈವ ಬತ್ತಲಕ್ಕೆ ಬಂದರೆ ಯಾನ್ ತೂಪಲ್ಲಿ ಬಂದು ಕೋರ್ಟು ಬಂದು ಕೋರ್ಟು ಬರಬೇಕ ಜಡ್ಜ್ಮೆಂಟ್ ಇಂಕ ಮುಗಿಯರ ಸಮುದಾಯಕ್ಕೆ ಆನ್ ಅಂತ ಇರೋ 24 ಸೆನ್ಸಲ ಮುಗಿಯರ ಸಮುದಾಯಕ್ಕೆ ಬುರ್ಜುಗುರಿಯ ಬಟ್ಟಣಗಳು ಅಕಲಿಗೆ ಪೆತ್ತ ಬಕ್ಕ ಪೀಲಿ ಪೂರ ಬರ್ತದೆ ಪೆತ್ತ ಕಾಲಿ ಮಲ್ತು ಅಂತು ಅಕಲ ಮೂಲ ಅಕಲ ಇಲ್ಲಡಬಹುದು ಅಂತ ಅಕಲಿಗೆ ಸುಮಾರು ಉಪದ್ರ ಬರ್ತೀನಿ ಅಕಲಿಗೆ ಮಲ್ಲ ಕೋಟ್ಲ ಮಾತ್ರ ಬೋರ್ದು ಅವಳ ತೇರ್ನಾಗ ಅಕಲು ತೇನ್ ಇರುತ್ತದೆ ಅದು ಬಕ್ಕ ಇಂಚ ಸಂಗತಿ ಆಗ್ತೀನಿ ಅದಕ್ಕೆ ಪ್ರಮುಖವಾದ ನಿಖಿಲಿನ ಜಾಗ ನಿಖಿಲಿ ಎಂಗಳು ಬುರ್ಜುಗೊರಿಯ ಬಂದು ಮಲ್ತೇವೆ ಅಂಚ ಬುರ್ದು ಕೊರ್ನೆಟ್ಟು 24 ಸೆನ್ಸ್ ಜಾಗಲ ನಮ್ಮ ಸತ್ಯೊಳ್ಳ ಪುದಾರ್ಡು ಉಂಟು ಐತನಕ್ಕೆಂಚಿನ ಸಮಿತಿ ಉಪ್ಪುನ ಹತ್ತದಾದ ಎಂಕಲ ಸಮಿತಿ ಉಪ್ಪು ಸಮುದಾಯದ ಸಮಿತಿ ಉಂಟು ಭಾರಿ ಶೋಕುಡು ನಮ್ಮ ಕ್ಷೇತ್ರದ ಬಗ್ಗೆ ತೆರಿಪಾರು ಕೃಷ್ಣನ ಮಲ್ಲ ಸೊಲ್ಮೇಲೆ ವೀಕ್ಷಕ ಬಂಧುಳೆ ನಮ್ಮೊಟ್ಟಿಗೆ ಮಂಗಳೂರು ಆಕಾಶವಾಣಿಡು ಸೇವೆ ಮಲ್ತೊಂತಿನ ಒಕ್ಕ ಮೂಲು ನಿರಂತರವಾದ ಈ ಕ್ಷೇತ್ರದ ಚಾಕಿರಿ ಮಲ್ಪನಂಚಿತ್ತನ ಪ್ರಸ್ತುತ ಕೊರಗತನಿಯ ದೈವದ ಚಾಕಿರಿ ಮಲ್ಪನಂಚಿತ್ತನ ಶಿವಪ್ಪನ್ನೇ ನಮ್ಮೊಟ್ಟಿಗೆ ರೀತೆ ಆಕಾಶವಾಣಿ ನಿವೃತ್ತಿರಾದ ನೆಟ್ಟು ಪೂರ್ಣಾವಧಿ ಸತ್ಯೊಳ್ಳ ಚಾಕಿರಿ ಮಲ್ತೊಂದು ಅರ್ಡ ಪಾತಿರಿಗೆ ಶಿವಪ್ಪನ್ನ ಸೊಲ್ಮೇಲೆ ಭಾರಿ ಖುಷಿ ಆಗ್ಬಿಟ್ಟಿರಿ ಅಂತವನಾಗ ಶಿವಪ್ಪಣ್ಣ ಮೂಲು ನಮ್ಮ ಈ ಕ್ಷೇತ್ರದ ಚಾಕಿರಿದ ಎಂಚಿನ ಪೂರ ಕ್ರಮಗಳು ಚಾಕಿರಿದ ಬಂಡೆ ಪ್ರತಿ ಸಂಕ್ರಮಣಗೂ ಭಕ್ತರು ಬರ್ಪೇರು ಅಂಚನೆ ಎಂಕುಲು ಅಕ್ಕಲು ಎಂಚಿನ ಎಣ್ಣೆರು ಆ ಕಾರ್ಯ ಪ್ರಸಾದ ಕೊರೊಂದಿಲ್ಲ ಅಂಚನೆ ಆ ಕಾರ್ಯ ಜಯ ಅದು ಬರ್ಕೊಂಡು ಎಲ್ಲ ಸಮುದಾಯಡು ಫಸ್ಟ್ ಮುಗಿಯರ್ಲೇನ ಚಾಕಿರದ ಒಳ್ಳೆಯರು ಅಂಚನೆ ಪಂಜುಲು ದೈವದ ಚಾಕಿರದ ಒಳ್ಳೆಯರು ಅಂಚನೆ ಮಕ್ಕಳದ ಅಪ್ಪನ ಉಂಡು ಅಂಡ್ರ ಹೆಂಗೆ ಮುನ್ನ ಈ ನೆಟ್ಟು ಈ ಕಣಪಿನ ಹೆಂಗೆ ಪಿದಾಯದ ಕಣಪಿನಿ ಎಂಕಲ ಸಮುದಾಯದ ಕುಲೆ ಪಿದಾಯದ ಕಣಪಿನಿ ಮೂಲತ ಮಾತ ದೈವಳೆಗಳ ಚಾಕಿರಿದಕ್ಕಲು ನಿಕ್ಕುಲೆ ಸಮುದಾಯದ ಕುಲೆ ಬಾಕಿದಕ್ಕಲು ಬರ್ರೇಜಿ ಕೋಲ ಕಟ್ಟು ನಂಜಿ ಬುಡ್ದು ಬಕ ಪೂರ ನಿಕಲ ಸಮುದಾಯದಕ್ಕಲಿ ಚಾಕಿರಿ ಅಂಚ ಕಟ್ಟು ಮೂಲು ದಾದಪುರ ವಿಶೇಷತೆ ಒಲಿತೆ ನೇಮಕೋಲ ಬುಡ್ಡ ಚೌತಿ ಪರ್ಬ ಒಂದು ಪುರಾಣದ ಪುಂಡ ಚೌತಿ ಪರ್ಬ ದಾಲಜ್ಜಿ ಮತ್ತೆ ಬಕ್ಕೆ ಪ್ರತಿ ಸಂಕ್ರಮಣ ಸಂಕ್ರಾಂತಿ ಕರಿಪುವ ಭಕ್ತಿಯರು ಅನ್ನದಾನ ಸೇವೆಲ್ಲ ನಡಕೊಂಡು ಅನ್ನದಾನ ಸೇವೆ ಸಾಧಾರಣ 1,000 ಜನ ಮೂಲು ಸೇರುವೆರು ಪಂಡ ಪಣ್ಣಿನ ಪರಕೆ ಹಾಕಲಿಕ್ಕೆ ಜಯನಿಗೆ ಕೊರೊಂದಿಲ್ಲ ಖಂಡಿತ ನಿಕ್ಲಿಗೆ ಸರ್ಕಾರದ ಕೊಡುಗೆ ಸರ್ಕಾರದ ಕೊಡುಗೆ ಪ್ರಥಮ 1988 ಈ ಸ್ಥಾನ ಒಂಜಿ ಅನುದಾನ ತೆಗೆದುಕೊಂಡು
ಅವು ಬೋಟ್ಲ ಉಂಟು ಮೂರು ಸಣ್ಣದ ಅಂಚನೆ ಬಕ್ಕ ನಮ್ಮ ಸರ್ಕಾರದ್ದು ನಮ್ಮ ಶಾಸಕರೇ ನಮ್ಮ ಮತ್ತು ನಳಿನ್ ಕುಮಾರ್ ಕಟೀಲ್ ಭರಶೆಟ್ಟಿ ಬಕ್ಕ ಕಾರ್ಪೊರೇಟರ್ ಬಕ್ಕ ಮೊಯ್ದಿನ ಬಾಬದ ಸರ್ಕಾರ ತೆಗೆದಿನ ಅನುದಾನ ಕೊಡ್ತೇವೆ ಅವೇನು ಕಚೇರಿ ಪೂರ ಅದು ಸರ್ಕಾರ ಸರ್ಕಾರದ ತೆಗೆದಿನ ಕಮ್ಮಿ ಏನಕ್ಕೆ ಬಕ್ಕ ಎಂಕುಲೆ ಮತ್ತು ಒಂದಂತ ಪ್ರಯತ್ನ ಬರ್ತದೆ ಎಂಕುಲು ಪೂರ ಬಕ್ಕ ಎಂಕುಲೇ ಮತ್ತು ಒಂಜಿ ಇಲ್ಲಾಗ ಒಂಜಿ ಜವನೇರಿ ಬೆನ್ಪಿನಕ್ಲೆಗೆ ಒಂಜಿ 2,000 10 5 ಮೆಗ್ಗಿ ಬೆನ್ನಕ್ಲಿ ತೆಡ್ಡ 10,000 ಆಪುಂಡಾಗಲಿ ಎಂಕುಲು ಬಕೆಟ್ ಎಂಕುಲು ಕೊರೊಂದು ಕೆಲಸ ಇದೆ ಬೊಕ್ಕ ಈತ ನಿಖಿಲ ಸಮುದಾಯದ ಏತಿಲ್ಲ ಸಾಯಂಕಾಲ ಸಾಧಾರಣ 20 ಹೆಣ್ಮ ಕೆಲವುಲ್ಲ 20 ಹೆಣ್ಮ ಆತುಲ್ಲ ಮೂಲ ಒಂಜಿ ಕಾರ್ಣಿಕದ ಘಟನೆ ಒಂಜಿ ಕೆಲವು ಭಕ್ತಿಯರು ಬತ್ತಿನ ಕೆಲವು ಪುತ್ರ ಸಂತಾನಗೂ ಅವು ಬತ್ತು ಪ್ರಾರ್ಥನೆ ಮಲ್ಪೇರು ಮಕ್ಕಳು ದಪ್ಪೇನ ಅಂಚೆನ ಅಜ್ಜನ ಒಳ್ಳೆ ಬರ್ತದಲ್ಲ ಅವು ಜಯ ಮಲ್ತು ಕೊರ್ಪುಂಡು ಜಯ ಮಲ್ತು ಪ್ರತಿಯೊಂದಿಲ್ಲ ಕಾರ್ಯ ಊಲ ಆಪುಜಿ ಮೂಲತ್ತೊಂಜಿ ಚಾಕಿರಿ ಮಲ್ಪೊಡನಂಡ ಅಕ್ಲೆಗಿದಲ್ಲ ಎಣ್ಣೆ ಕೊರ್ಪುನಿ ನನ್ನೊಂದು ಉಂಡು ಕೊರ್ಪುನಿ ಅವು ಎಂಕಲ್ಲ ಗುರ್ಕ ಎಣ್ಣೆ ಕೊರ್ಪೇರು ನೆಗದೆ ಹಾಪುಂಡು ಮುಲ್ತ ಚಾಕಿದಾಗಲಿ ಭಾರಿ ಪೊರ್ಲುಡು ಒಂಜಾತಿ ವಿಚಾರ ತೆರಿಪಾರಿ ಸೊಲ್ಮೆ ವೀಕ್ಷಕ ಬಂಧುಳೆ, ಪ್ರಾಚೀನ ಸಾನ್ನಿಧ್ಯ ದೈವಳ್ನ ಕಾರಣಿಕ ಒಂದು ಅಳತೆಗೆ ಎಕ್ಕುನವತ್ತ ಎಣಿಕೆಗೆ ತಿಕ್ಕನವತ್ತು ಒಂಜಿ ಅಪ್ಪೆ ತನ್ನ ಜೋಕುಲು ಏತೇ ದೂರ ಇತ್ತಲ್ಲ ಆಗ್ಲಿನ ಒಟ್ಟು ಮಲ್ಪನ ತಾಕತ್ತದ ಅಂಚಿತ್ತಿನಡೆ ಈ ಕ್ಷೇತ್ರಗೂ ಸಂಬಂಧಪಟ್ಟಿನ ಮೂಲೆ ಪುಟದ ಬಳತ ಮಳ್ಳಾತನ ಅಂಚಿತ್ತನ ಒಂಜಿ ವಂಶಾವಳಿ ಹಿಡಿದು ಈ ನಡೆಬುಡ್ದು ದೂರ ಪೋಣ್ಲ ಕೂಡ ತನ್ನ ಅಪ್ಪೆ ತರ್ಕೊಂತಿನಂಚಿತ್ತಿನ ಈ ಒಂಜಿ ಪರಿವಾರದ ವ್ಯಕ್ತಿ ಇನ್ನೇ ಈ ಕ್ಷೇತ್ರಗೂ ನಿರಂತರವಾದ ಬೆನ್ಪನಂಚಿತ್ತಿನ ಗೌರವಾನ್ವಿತ ರವಿ ಕೋಟ್ಯಾನ್ ರವಿ ಮುಗೇರ ಆರು ನಮ್ಮೊಟ್ಟಿಗೊಳ್ಳೇರಿ ಆರು ಇತ್ತೆ ಬಾರಿ ವಿಶೇಷವಾದ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ಬ್ರಾಂಚ್ ಮ್ಯಾನೇಜರ್ ಆದ ಆರು ಕೆಲಸ ಮಲ್ತೊಂದಿದ್ದಾರೆ ಒಂಜೆಡ್ಡೆ ಉದ್ಯೋಗಡ್ಲುಳ್ಳೇರಿ ಆತ ಮಾತ್ರ ತಂದು ಸಮಾಜಮುಖಿ ಚಿಂತನೆಯುಳ್ಳೇರಿ ದೇವರೆತ್ತಂಡ ನನ್ನ ದುಂಬುದ ರಾಜಕೀಯ ಕ್ಷೇತ್ರಗಳ ಪೋಪುನಂಚಿತ್ತಿನ ಪೂರ ಅರ್ಹತೆಲ ನಮ್ಮ ಕೋಟ್ಯಾನ್ರೆಗೊಂಡು ಅಂಚಾದ ಕೋಟ್ಯಾನ್ರೆ ಭಾರಿ ಖುಷಿ ಆಪುಂಡು ಈ ಕ್ಷೇತ್ರ ತೂನಾಗ ನಮ್ಮ ಈಶ್ವರ ಗೋಲಿ ಅಂತ ಈ ನಡೆಯಕ್ಕೆ ಪುದನ ಆಯ್ತಾ ಚರಿತ್ರೆದ ಪೂರ್ವಜೇರು ಪಂತಿನ ಪ್ರಕಾರ ಸರ್ ಮುಲ್ಪ ಅನಾದಿ ಕಾಲಡು 6 ಪನ್ಲೆಕನೆ ಉಲ್ಲಾಯೆ ಮುಗ್ಗೆರ್ಲು ಪಂಜುರ್ಲಿ ಈ ಮೂಜಿ ದೈವಲು ಮುಲ್ಪ ಬತ್ತುಂತ ಆ ಪಂಜುರ್ಲಿ ಈ ಕ್ಷೇತ್ರಪಾಲಿಕೆ ಅದು ಮೇಯ್ನ್ ದೈವ ಆದತ್ತು ಆ ಪಂಜುರ್ಲಿ ಪನ್ಪಿನ ದೈವ ಮೂಲ ಕ್ಷೇತ್ರಗೂ ಬರ್ತದೆ ಕಾರ್ದಿ ಕೂಡ್ಲ ಟೈಮುಡು ಬತ್ತ ನೆಲಾಪಿನ ಟೈಮುಡು ಒಂಜಿ ಗೋಳಿದ ಮರ ಒಂಜಿ ಕೊಡಿತು ಲಕ್ಕದುಂಟು ಆ ನೆಲಾಪಿನ ಟೈಮ್ ಮುಡ್ಲ ಗೋಳಿದ ಮರ ಎಲ್ಲ ಲಕ್ಕದುಂಟಿನ ಟೈಮಲ್ಲ ಒಂಜೇ ಲಕ್ಕ ಆ ಗೋಳಿದ ಮರಕ್ಕೆ ಈ ಪಂಜುರ್ಲಿಗೆ ಈಶ್ವರನ ಒಂಜಿ ಅಂಶ ಇತ್ತಿನಟ ಹತ್ರ ಆ ಗೋಳಿದ ಮರ ಈಶ್ವರ ಗೋಳಿ ಬಂದಾಂಡ್ ಅಲ್ಪರ್ದ ಬಕ್ಕ ಈ ಕ್ಷೇತ್ರಗೂ ಪಂಜುರ್ಲಿನ ಒಂಜಿ ಕಾರ್ಣಿಕದನ ದಾನ್ನ ಆ ಕಾರ್ಣಿಕದನ ಆ ಉಲೆ ಕುಡಿದು ಬತ್ತಿನಂಚಿನ ಪುದರ್ಗೆ ಈಶ್ವರ ಗೋಳಿ ಬಂದು ಈ ಕ್ಷೇತ್ರಗೂ ಪುದರ ಒಂಜಿನೇ ಪಂಜುರ್ಲಿ ಅಲೇರ ಪಂಜುರ್ಲಿ ನೆಲ ನಾವು ಮೂಲು ಗೋಳಿದ ಮರ ಉದಿಪನ ಐದಲ ಮುಖ್ಯವಾದ ಈಶ್ವರನೇ ಶಕ್ತಿ ಆಯ್ನಂಚತ್ತಿನ ಧರ್ಮರಸು ಉಳ್ಳಾಯನ ಸಾನ್ನಿಧ್ಯ ಆಯ್ನಿಟ್ಟ ಹತ್ರ ಲೆಕ್ಕ ಈಶ್ವರ ಗೋಳಿ ಅಂತ ಪುದರ್ ಬರ್ತನ ಅಂಚಾದ ಸುತ್ತ ಈ ಪ್ರದೇಶವು ಈಶ್ವರ ಗೋಳಿ ಪುದರ್ ಬರ್ತದೆ ಅಣ್ಣ ಮೂರು ನಮ್ಮ ನಿಖಲ್ನ ಕೂಟ ಸಮಿತಿ ಜೀರ್ಣೋದ್ಧಾರ ಸಮಿತಿ ಇಂಚಪುರ ದಾದಾನ್ಲ ಚಾಕಿರಿಗೊಂಡ ಸ್ವಯಂ ಸೇವಕ ಪಂಡ ಇಂಚೋಗು ಮಲ್ತೆ ಎಂಕುಲು ಈ ಸಂಕ್ರಮಣ ತಂಡ ಎಂಕುಲಿತ ಟೋಟಲ್ ಜವಣ್ಣೇರಿನ ಒಂದು ಇಟ್ಟ ಅದು ಒಂಜಿ 52 ಜನ ಅಲ್ಲ ಪ್ರತಿ ತಿಂಗಳು ಒಂಜೊಂಜಿ ತಂಡ ರಡ್ಡು ತಂಡ ಮಲ್ದೈಟ್ ಒಂಜಿ 26 ಜನತ ಆ 26 ಜನತ ತಂಡ ಎಲ್ಲಂಜಿದ ಸಂಕ್ರಮಣದ ಫುಲ್ಲು ಒಂದು ಅಕ್ಲೆಗೆ ಆ ಗಂಧ ಪ್ರಸಾದ ಕೊರ್ಪಿನೆಟ್ಟ ಅದು ಅನ್ನದಾನ ಮಲ್ ಬಲಸನೆಟ್ಟ ಅದು ಬಕ್ಕ ಬೈಯಾಗ ಅವನ ಬಟ್ಟ ಪೂರ ಕ್ಲೀನ್ ಮಲ್ತದು ಪೂಬಿನಾಡು ಮುಟ್ಟಲ್ಲ
ಆ ತಂಡಗೂ ನಿರ್ವಹಣೆ ಮಲ್ತುಕೊರೊಂದುಲ್ಲ ಅಂಚ ನಿಕುಲು ಆ ರೀತಿ ಐಕ್ ಪುದರ್ದಾಲ ದೀತಾರ ಉದರಿ ದೀತು ಜವ್ವೆ ದೀತಿ ಅಂತು ಮೊಗಲ ಭಕ್ತೇರಿ ಎರಡು ತಂಡ ಮಲ್ತದ ನಿಕುಲು ಸೇವೆ ಮಲ್ತಂಡ ಒಟ್ಟು ಮೂಲಿಪ್ಪುನ ಸಮಿತಿ ಒಂಜೆ ಅವೆಂಜನ ಬ್ರಹ್ಮಶ್ರೀ ಮುಗೇರ ದೈವಸ್ಥಾನ ನೋಂದಾಯಿತ ಸಂಸ್ಥೆ ಈಶ್ವರ ಬೆಳೆ ನೋಂದಾಯಿತ ಸಂಸ್ಥೆ ಅದು ಮೂಲ ಅಂಚ ಬೊಕ್ಕ ನಮ್ಮ ಇತ್ತೆ ಈಡೆಗ್ ಮಸ್ತ್ ಬೇತೆ ಬೇತೆ ನಾಡಿಡ್ದು ಬರ್ತದೆ ಮೂಲೆಡೆ ಪರಕೆ ಕೊಡ್ತಾರೆ ಇತ್ತೆ ನಿಖಲ್ನ ಕುಟುಂಬ ಇರುವಂತೆ ದೂರ ಇರ್ತಾರೆ ಆ ಐತ ಸಂಗತಿ ಇದಾದ ಐತ ಸಂಗತಿ ಪಂಡ್ರೆ ಪೋನಾಗ ಎಂಕುಲು ದುಂಬು ಸ್ಟಾರ್ಟ್ ಹಿಡಿದಂಚೆ ಎಂಕುಲು ಇತ್ತ ಎಂಕುಲಂಜಿ 20-24 ಹಾಲು ಮೂಲಿತ್ತು ದಾದನ ಪೂರ್ವಜರ್ನ ಆತ ಎಂಕಲ್ನ ಒಂದೆಟ್ಟೆ ದಾದನ ಒಂಚೂರು ಕ್ಲಾಸ್ ಬತ್ತಂಡು ಅಂಚದು ಪುನಃ ಎಂಕುಲು 10-14 ಜನ ಈ ಒಂದೆಡ್ದು ಎಂಕುಲು ಪಿದೇಪಾಯ ಅಂಡಲ ಪಿದೇಪಾಂಡಲ ಎಂಕಲ್ ನಾವು ಮನಸ್ಸು ಎಂಕಲ್ನ ದಿವೋ ಅಣಿಪಿನ ಆರಾಧನೆ ಎಂಕುಲು ಮಲ್ತೊಂದುತ್ತ ಅಕ್ಕಲು ಎಂಕುಲಲ್ಲೇ ತೊಂದಿದ್ದಾರೆ ಎಂಕುಲು ಅಕ್ಕಲ್ನ ಒಂದೆಕ್ಲ ಪೋಂತುಜ ಇತ್ತ ಎಂಕುಲು 24 ಒಕ್ಕೆಲಿ 28 ಆ 24 ಒಕ್ಕೆಲಿ ಎಂಕುಲು 14 ಪಾಲ್ ದಕ್ಕಲು ಅಕ್ಕಲ್ನ ಒಂದೇ ಕಂಡ ಎಂಕುಲು ಪೋಂತುಜ ಅಕ್ಕಲ್ನ ಒಂದೇ ಕಂಡ ಅಕ್ಕಲು ಬರಂತುಜೆ ಎಂಕುಲು ಲೆಪ್ಪು ನಡೆ ಮುಟ್ಟ ದಾಲ ಎತ್ತಿಜಿ ಪಾತ್ರೆ ಕತೆ ಎತ್ತಿಜಿ ಎಂಕುಲು ಸಂಬಂಧ ಉಂಡೆ ಪೂರ ಅಂಡ ಸಂಬಂಧನ ಎಂಕಲ್ನ ಬಿರುಕಾದುತ್ತು ದಾದನ ದೇವರನ ಒಂದು ದೈವದ ಕಾರಣಿಕನ ಎಂಕಲನ ಬಕ್ಕಲ ಮೂಲು ಈ ಸಾನದಲೈ ಹುಟ್ಟು ಮಾಲ್ತದ ಒಂಜಪೆ ಜೋಕುಲ ಬೆಲಗೋಡು ಮಣಪಿನ ಆಸೆ ದೈವ ದೇವರಿಗೆ ಇತ್ತಿನದನ್ನ ಅವೇ ಒಂದೆಟ್ಟು ಪುಣ್ಯದ ಫಲಟ್ಟು ಪಂಜುಲಿನ ಮೊಕ್ಕಲು ಮಲ್ತೊಂದು ಪೋಯರು ಒಂಜಿ ಸರ್ತಿ ಪಂಜುಲಿ ದೈವ ಪಂಡು ಪಿದೇವ್ ಇತ್ತಿನಕ್ಲೇನು ಪೂರ ಉಲ್ಲೆಲೆಪ್ಪಡು ಐದು ಪಕ್ಕ ಎಂಕ ಜೀರ್ಣೋತ್ತರು ಜಪ್ಪಲೆ ಬಂಡ ಅಭಯ ಕೊರ್ಲು ಅಂಚೆ ಎಂಕಲೆ ಮೊಕ್ಕಲು ಇಲ್ಲು ಬರ್ತದೆ ಕಮ್ಮಿಟಿ ದಕ್ಕುಲ್ಲ ಮೊಕ್ಕಲು ಎಂಕಲ್ ಇಲ್ಲು ಬಾಕಿಲು ಬರ್ತದೆ ಎಂಕಲೆಲ್ಲ ಎತ್ತೀರು ನಮ್ಮ ಒಟ್ಟುಗಾವಡು ಪಂಜಿಲ ನುಡಿ ಆತಂಡು ನನ್ನ ದುಂಬುಗ ಆಪಿನ ಕೆಲಸ ಕಾರ್ಯ ಮಸ್ತುಂಡು ನಮ್ಮ ಒಟ್ಟುಗಾದ ಐಕ ಕೈ ಜೋಡಣೆ ಮಲ್ಪಡನ್ನು ಉದ್ದೇಶಿಸೋಡು ಮುಲ್ಪ ರಾತ್ರಿ ಪಂಜುಲಿನ ದರ್ಶನ ಬರ್ತದೆ ಪಂಜುರ್ಲಿನ ಅನುಮತಿ ಇಲ್ಲ ಪಂಜುರಿನ ಆಶೀರ್ವಾದ ಎಂಗ್ಲೆಂಡ್ ಪೂರ ಪೇರಣೆ ಇರ್ಬುರ್ದು ಒಟ್ಟು ಮಲ್ತೀರಿ ಈ ಪಂಜುರ್ಲಿಗೆ ಪ್ರತಿಮಾ ನೆಚ್ಚಾಪು ಬರ್ಪು ನಿವಾಸ ಸಮುದಾಯದ ಈ ತೊರತು ಬೈದಿನ ಬಿಲ್ಲವು ಬಿಲ್ಲವ ಸಮುದಾಯದಾರಿ ಮೂಲ ಎಂಕಲೆಟ್ಲ ಉಳ್ಳೇರೆ ಆಂಡ ಬೈದದು ಒಂದು ದರ್ಶನ ಒಂದು ಕೊಡ್ತೀನಿ ಬಿಲ್ಲವದಾರ ಭಾರಿ ಪೊರುಡಿ ಕ್ಷೇತ್ರದ ಬಗೆಟ್ ತೆರಿಪಾಯಿರಿ ಮಲ್ಲ ಸೊಲ್ಮೇಲನೆ ಸರಿ ಕೊರಗತನಿಯ ದೈವದ ಚಾಕಿರಿ ಮಲ್ಪನಂಚೆತ್ತನ ಎಚ್ ಲಿಂಗಪ್ಪ ಮುಗೇರ ಮೇರುಳ್ಳಿಯರ ಆರ್ಡ ಅಂತ ಕ್ಷೇತ್ರದ ಬಗ್ಗೆ ಪಾತ್ರಗತಿ ಮಲ್ಪಗ ನಿಂಗ ಬಣ್ಣ ದಾದ ಬನ್ಪರಿ ಕ್ಷೇತ್ರದ ಒಂಜಿ ಪರಂಪರೆದ ಬಗ್ಗೆ ಪಣ್ಣಗ ಇತ್ತ ಶ್ರೀ ಬ್ರಹ್ಮಮುಗೇರ ಮಾಂಕಾಳಿ ದೇವಸ್ಥಾನ ವಿಶ್ವಗೋಳಿ ಉಲ್ತ ಇತ್ತ ನಡಪನ ಸಂಗತಿ ಬಂತೀನಿ ಪಣ್ಣ ಎಂಕಲ ಮುಂದೆ ಅಂಜೋಳು ಪೊಂಜೋಳು ಜೋಕುಲು ಸೇರಿದು ಪೂರ ಅನಾದಿ ಕಾಲೋಡ್ದು ಎಂಕಲ್ನ ಹಿರಿಯಾಕುಲು ನಮ್ಮದು ಬೈದಿನ ಸತ್ಯೋಲು ಈಶ್ವರಗೋಳಿ ನೆಲೆಯಾತಿನ ಬೆರ್ಮೇರು ದೇವೇರು ಐದು ಬಕ್ಕ ಧರ್ಮರಸು ಐದು ಬಕ್ಕ ಮಾಂಕಾಳಿ ಅಪ್ಪೆ ಐದು ಬಕ್ಕ ಬ್ರಹ್ಮಮುಗ್ಗೇರ ಐದು ಬಕ್ಕ ಎಣ್ಮೂರ ದೇಯು ಕಡಂಜು ಕೆಲತ ಬೆರ್ನೆ ತಂಗಡಿ ಅಲರೆ ಪಂಜುರ್ಲಿ ಐದು ಬಕ್ಕ ಒಂತೆ ಸಮಯದ ಬಕ್ಕ ಮಂತ್ರಗುಳಿಗಣ್ಣು ಇಂಕ್ಲೂಡ್ ನಮ್ಮಿನ ಈ ಜಾಗೆ ಐದು ಬಕ್ಕ ಕೊರಗಜ್ಜೆ ಈತ ದೈವಲಿ ಮೂಲ ನೆಲೆಯಾದುಳ್ಳೇರು ನೀವು ಪ್ರತಿ ಸಂಕ್ರಾಂತಿ ಚಾಕರಿ ಮಲ್ಪನಾಗ ಈತ ದೈವಗಳ ಚಾಕರಿ ಮಲ್ ಎಷ್ಟು ಜನ ಚಾಕರಿ ತಕ್ಕ ಬರ್ತಾರೆ ಪಣ್ಣಗ ಅಲ್ಪ 2 ಜನ ಮೂಲು ನಮ್ಮ ಮಕ್ಕಳ ಒಂದಿತ್ತೆ ಅಲ್ಪ ಮೂಲು ಮಂತ್ರಗುಳಿಗಡ್ಡನೆ 2 ಜನ ಐದು ಬಕ್ಕ ಕೊರಗಜ್ಜೆನೆ 2 ಜನ ಬಕ್ಕ ಎಂಕಲ್ಲ ಅಂಜವು ಪುಂಜವು ಜೋಕುಲು ಪೂರ ಬರ್ಪೇರು ಸಂಕ್ರಮಣ ದಾನ ಅನ್ನದಾನ ಸೇವೆ ಆಪುನು ಪಣ್ಣಗ ಭಕ್ತರು ಹಿಡಿದ ಹತ್ರನೇ ಆಪಿ ನಾವು ಈ ರೀತಿ ಆಪುನು ಪಣ್ಣಗ ಮುಲ್ಪ ನಡಪನ ಪರಕೆಗಳು ಈ ಕ್ಷೇತ್ರಗಳು ಪೊಣ್ಣನ ಮದ್ಮೆದ ಬಗ್ಗೆ ಐದು ಬಕ್ಕ ಆನಂದ ಮದ್ಮೆದ ಬಗ್ಗೆ ಪುತ್ರ ಸಂತಾನದ ಬಗ್ಗೆ ಹುಷಾರು ಉಪ್ಪಂದಿನ ಬಗ್ಗೆ ತಿಕ್ಕುನ ಕೆಲಸದ ಪೊಣ್ಣು ಅಣ್ಣನ ಬಗ್ಗೆ ಬಕ್ಕ ನೆನೆತಿನ ಕಾರ್ಯದ ಬಗ್ಗೆ ಜಾಗ್ಯದ ಬಗ್ಗೆ ಇಲ್ಲದ ಬಗ್ಗೆ ಈತ ಪರಕಲು ನಡತ ಭಕ್ತರಿನ ಅನ್ನದಾನ ಸಂಕ್ರಮಣ ಸೇವೆ ಪೂರ ಭಕ್ತರಿನ ವಿಷಯ ನಡತ ಇಡೀ ಏರು ಪೂರ ಪರಕೆ ಬಂಡ್ಪೇರು ಆ ಏತು ಪೂರ ವಿಭಾಗದ ಪರಕೆ ಬಂಡ್ಪೇರು ಪಂಡಿನ ಪುಂಡು ಸತ್ಯಗಳು ನಡಪೇರು ಅಕಲು ಪರಕೆ ಕೊಡ್ತೇವೆ ಅನ್ನದಾನ ಪರಕೆ ಪರಿಮಳ ಪರಕೆ ಅತೆ ಕೊರಗಜ್ಜಾಗ ಬಾಜಿಯಲ್ಲಿ ದೀಪೇರು ಬಕ್ಕ ಇಂಕುಲು ಮುಲ್ಪ
ಲಾಸ್ಟಿಗೆ ಪ್ರಸಾದ ವಿತರಣೆ ಆಪಣತ್ತೆ ವಿತರಣೆ ಆನಾಗ ಆ ಬಾಜಿಯನ್ನು ಆ ಕಲೆಗೆ ಎಂಕ್ಲು ಪಿರಕೊರ್ಪ ಈ ಕ್ರಮ ಐಡು ಬಕ್ಕ ವನಸ್ ಅಣದು ಅಂಚ ಮುಲ್ಪ ಸೇವಾ ಆಪಿನ ಪೊರ್ತುಡ್ಲ ಅಂಜೋ ಪೊಂಜೋ ಜೋಕುಲು ಪೂರ ಸೇರ್ದು ನಡಪುನ ಕಾರ್ಯಕ್ರಮ ಇಡೀ ಕುಟುಂಬ ಪೂರ ಇಲ್ಲದಕ್ಕಲ್ಲ ಅಂಜೋ ಪೊಂಜೋ ನೇಮೋತ್ಸವ ಗೌಜಿಡಾಪು ಪ್ರತಿ ಸಂಕ್ರಾಂತಿಗೆ ಅನ್ನದಾನ ಸೇವೆ ಆಪುನು ಪೂರ ಅಂಚ ಅದು 1,000 ಜನ ಮುಟ್ಟ ಬರ್ಪೇರು ಪನ್ನಗ ಭಕ್ತರಿದ ಹತ್ರನೇ ಅವು ಅನ್ನದಾನ ನಡಪು ಬಾರಿ ಪೊರ್ಲುಡು ಈ ಕ್ಷೇತ್ರೋಡು ನಡಪನಂಚೆತ್ತನ ಅನ್ನದಾನದ ಬಗೆಟ್ ಸಮುದಾಯದ ಚಾಕಿರದ ಬಗೆಟ್ ಅಕ್ಲು ಪೂರ ಒಟ್ಟಾಪಿನ ಬಗೆಟ್ ನಮ್ಮ ಅಣ್ಣೇರು ತೆರಿಪೈರರಿಗೆ ಮಲ್ಲ ಸೊಲ್ಮೇಲನೆ ಸಂದಾಯಿತ ಮಾಡ್ತೇವೆ. ತುಳುನಾಡ ದೈವನಿಲೆ ಕರ್ನಾಟಕ ಸರ್ಕಾರ, ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ, ಕನ್ನಡ ಸಂಸ್ಕೃತಿ ಇಲಾಖೆದ మరి ವಿಶೇಷವಾಗಿ ನಂಚೆತ್ತನ ದಾಖಲೀಕರಣ ಯೋಜನೆದನ್ವಯ ನಡಪನಂಚೆತ್ತನ ಕಾರ್ಯಕ್ರಮ ಮ್ಯಾಂಗ್ಳೂರ್ ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಡು ಪ್ರಾಚೀನ ದೈವಸ್ಥಾನದ ದಾಖಲೀಕರಣ ಮಲ್ತಿನಲ್ಕನೆ ಆ ಕ್ಷೇತ್ರದ ಹಿರಿಯಾಕಲನ್ನು ಪ್ರಮುಖರೇನು ಗುರುತಿಸದು ಸರ್ಕಾರದ ಮಟ್ಟದ ಗೌರವ ಮಲ್ಪನಂಚಿತ್ತನ ಒಂದು ಕಾರ್ಯಕ್ರಮ. ಇನ್ನಿತ ದಿನ ಬ್ರಹ್ಮಶ್ರೀ ಮುಗೇರ ಮಹಂಕಾಳಿ ದೈವಸ್ಥಾನ ಈಶ್ವರಗೋಳಿದ ಯಜಮಾನರಾಯನಂಚೆತ್ತನ ಗೌರವಾನ್ವಿತ ಎಚ್ ಕೃಷ್ಣ ಮುಗೇರ ಮೇರೇನು ಭಾರಿ ಪ್ರೀತಿ ಪೂರ್ವಕವಾದ ನಮ್ಮ ಗೌರವ ಮಲ್ತೊಂದುಳ್ಳ ಎಚ್ ಕೃಷ್ಣ ಮುಗೇರ ಈಶ್ವರಗೋಳಿ ಅಧ್ಯಕ್ಷರಿ ಕ್ಷೇತ್ರದ ಮೇರೇನು ಇತ್ತೆ ನಮ್ಮ ಗೌರವ ಮಲ್ತೊಂದುಳ್ಳ. ವಿಶೇಷವಾದ ಅಪ್ಪೆ ಮಹಾಕಳದಿನ ಸಾನ್ನಿಧ್ಯದ ಒಳೈ ಎನ್ಮೂರದಯ್ಯೋ ಕಡೆಂಜು ಕೇಳತ್ತ ಪೆರ್ನೆ ಮಮಲ್ಲ ಕಾರ್ಣಿಕದ ಮೂವೇರು ಮುಗ್ಗೇರ್ಲಿನ ಸಾನ್ನಿಧ್ಯಲುಂಡು ಆಕಲ್ನ ಆಯುಧ ಬಾರಿ ವಿಶೇಷವಾದ ಮುಗಮೂರ್ತಿಲ್ ನಮ್ಮ ತೂಯ್ಪ ಐತೊಟ್ಟಿಗೆ ಕಾರ್ಣಿಕದ ಅಲೇರ ಪಂಜುರಿನ ಸಾನ್ನಿಧ್ಯ ನಮ್ಮ ತುಯ್ಯ ಐತ ಮರ್ಗಿಲ್ಡ್ ಮಂತ್ರಗುಳಿಗನ ಸಾನ್ನಿಧ್ಯ ಕೊರಗತನಿಯನ ಸಾನ್ನಿಧ್ಯ ಬಾರಿ ಅದ್ಭುತವಾದ ನೆಲ್ಟ್ ಕಾರ್ಣಿಕದ ಕ್ಷೇತ್ರ. ಈ ಪ್ರದೇಶ ಒಂದು ವಿಶೇಷವಾದ ಬ್ರಾಹ್ಮಣ ವಂಶಗೂ ಸೇರಿದಿತ್ತಂಡು ಆ ಕಾಲಘಟ್ಟಡು ಮೂಲ ಬತ್ತನಂಚೆತ್ತನ ಮುಗ್ಗೇರ್ಲು ಬಾರಿ ವಿಶೇಷವಾದ ಆರಾಧನೆ ಮಲ್ತೊಂದಿತ್ತೀನಿ ಮತ್ತರ್ ಮೇಡು ಕನತದು ದೈವಳಿನ ಆರಾಧನೆ ಮಲ್ತೊಂದಿತ್ತೇರು. ಆರಾಧನೆ ಮಲ್ತನಂಚೆತ್ತನ ಆ ದೈವಳು ನಿಕಲು ಪೋವಡು ಒಂದು ಎಂಕ್ಲೆಗೆ ಭೂಮಿ ಎಂಕ್ಲೆಗೆ ಸಂಬಂಧಪಟ್ಟ ಒಂದು ಪಣ್ಣಂಚೆತ್ತನ ಪೊರ್ತುಡು ಆದಿರ್ದಿಂಚ ಆರಾಧನೆ ಮಲ್ತೊಂದಿತ್ತಿನಂಚೆತ್ತನ ಈ ದೈವ ವಿಶೇಷವಾದ ಅವಳು ಕಾರಣಿಕ ತೊಚ್ಕೊಂಡು ವಿಶೇಷವಾದ ಅಲೇರ ಪಂಜುರಿಲ ಅರಿಕೆ ಮಲ್ತನಂಚೆತ್ತನ ಪೊರ್ತುಡು ಯಾನವಿನ ಸರಿ ಮಲ್ತು ಕೊರ್ಪೆ ಪಂಡ ನಲ್ಕನೆ ಅವಳು ಆಕಲೆಗೆ ಬೋಡು ಬೋಡಾಪನಂಚೆತ್ತನ ವಿಡ್ಡೂರಲು ತೋಚುಂಡು ಅಂಚನೆ ಕಾನೂನಾತ್ಮಕವಾದ ಮಕ್ಕಳಿಗೆ ಜಯ ತಿಕ್ಕೊಂಡು ಐದು ಬೊಕ್ಕ ಮೂಲು ಬೇತೆ ಬೇತೆ ರೀತಿದ ಕಾರಣಿಕಲು ಪುತ್ರ ಸಂತಾನಗಾದಿಪ್ಪು ಅತ್ತಂಡ ಬೇತೆ ಬೇತೆ ಲಗ್ನ ಮುಹೂರ್ತ ಆದಿಪ್ಪು ವಿದ್ಯಾಭ್ಯಾಸಗಾದಿಪ್ಪು ಅತ್ತಂಡ ಉದ್ಯೋಗಗಾದಿಪ್ಪು ಮೂಲು ಎನ್ನಿನ ಪೂರ ಈ ಕ್ಷೇತ್ರದ ಸತ್ಯಳು ಕೂಡಿಯತ್ತ ಒಂದು ಬತ್ತೇರು ಬಂದುಳೆ ಅಂಚಿತ್ತನ ಪುಣ್ಯ ತಲತ ಈ ಪೊರ್ಲ ಕಂಠದ ಪೊಲಬಲಿನ ಪೂರ ಈ ಕ್ಷೇತ್ರದ ಪ್ರಮುಖರ ಪಾತ್ರದ ಪೂರ ನಮ್ಮ ತೆರೆಯೊಂಡ ಇನಿತ ಈ ಪೊರ್ಲ ಕಂಠದ ದೈವನೆಲೆ ಕಾರ್ಯಕ್ರಮಗೂ ಈ ಕ್ಷೇತ್ರದ ಮಹತ ಸತ್ಯುಳ್ನ ಅನುಗ್ರಹ ನಟ್ಟೊಂದು ಮುಗಿತಲದ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸ್ವಲ್ಪ